ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶಿಟ್ಟೀಸ್ ಥಿಂಗ್ ಪೀಸ್ ಎಂಚಲ್ಲರ್ ನಿಗುಲ್ ಪುರ ಮಾತೆಲ್ಲ ಖುಷಿ ಖುಷಿ ಸೌಖ್ಯ ಉಳ್ಳರ್ ಪಂದು ಎನ್ನುವೆ ಇತ್ತೆ ಆತನ ಗಂಟೆ ಕಾಂಡದ ನಾಲ್ ಎಂಕುಲು ಪೂರ ರೆಡಿ ಆತ ಪಿದಾಡ್ರಿಗೆ ಊರುಗು ಬ್ಯಾಗ್ ಪೂರ ಪ್ಯಾಕ್ ಕಾಂಡು ಪೂರಗಳು ರೆಡಿ ಆಯರ್ ಪಿದಾಡ್ಗತೆ ವೈಫೈದ ಬಂದ್ ಮಲ್ಪರೆ ಕಂಡ ಆರ್ಮಲ್ ಪುಜೇರಾ ಓಕೆ ಅಂಚ ನಮ್ಮ ಪಿದಡ್ಗ ಒಂದಿತ್ತೆ ನಮ್ಮನ ಬಾಬು ನಗ್ಲೆ ಒಣಸ್ ಒಂಜಿ ಉತ್ತಿನ ತೊಟ್ಟೆ ಪ್ಯಾಕೆಟ್ ಎಕ್ಸ್ಟ್ರಾ ಐತ ಪಾಡ್ಗ ಬಂದು ಒಂತುಲೆ ಎನ್ನ ಗ್ಯಾಲರಿಡ್ ಕೆಲವು ಗಿಡ ಉಂಡತೆ ಐ ಕ್ಯಾನ್ ಸೆಲ್ಫ್ ವಾಟರಿಂಗ್ ಟೆಕ್ನಿಕ್ ಯೂಸ್ ಮಲ್ತದ ಇಂಚ ಮಲ್ತು ಪೋಂದುಲ್ಲೆ ಬಿಕಾಸ್ ಎಂಕುಲ್ ತೀಲಾಡು ಪೂಜ ನೀರು ಪಾಡ್ರೆ ತೋ ಒಂದಿನ ಎತ್ತನ ಬಗ್ಗೆ ನಿಗ್ಲೆ ಬೋರ್ಡನ್ ಆ್ಯಂಡ್ ಡೀಟೇಲ್ಡ್ ಬೇತನಿ ವೀಡಿಯೋ ಮಲ್ಪೆ ಮಿತ್ತದ ಗಿಡಕ್ಕೆ ಇಂಚ ಮಲ್ತು ಪೋತೆ ತಿರ್ತದ ಗಿಡಕ್ಕೂ ಒಂಜಿ ಬಾಲ್ದಿ ದೀತ್ ಪೋಂದುಲ್ಲೆ ಸೊ ಎಂಕುಲ್ ಖಾಲಿ ಒಂಜಿ ವಾರದ ಮಟ್ಟು ಪೋಂದುಲ್ಲ ಒಂಜಿ ಲಗೇಜ್ ಉಂಡು ಎಂಕಲ್ನ ಬೊಕ್ಕ ಬ್ಯಾಕ್ ಪ್ಯಾಕ್ ಐಟ್ ಎಂಕುಲ್ ಲ್ಯಾಪ್ಟಾಪ್ ಬೊಕ್ಕ ಚಾರ್ಜರ್ ಪೂರ ಪತ್ತೊಂದಿತ್ತ ಮೇರ್ತುಲು ಒಂಜಿ ಪ್ಯಾಕೆಟ್ ಪೇರ್ ಪತ್ತೊಂತೇರು ಎಂಕಲ್ನ ಕಿನಿ ಕಿನ್ಯ ಪುಟಾಣಿ ಪಾಬುನಗುಲು ಇರ್ತತಿರ್ತಾರೆ ಮೊಗುಲು ಮಾತೆರೆದು ಬೇಗ ಎಂಕ್ಲೆಗ್ ಡ್ರಾಪ್ ಮಲ್ಪರ ಹತ್ತಿರ್ತುಲೆ ಡ್ರಾಪ್ ಮಲ್ಪರ ಅಂದತ್ತೆ ಎಂಕ್ಲೆ ತಿಕ್ಕರ ಬತ್ತೇರು ಮೊಗುಲು ತಲೆ ಎಂಕು ಗಾಡಿ ಪಿದೆ ಉಂತದತ್ತೆ ಪೂರಾ ರಾಶಿ ಆತಿರ್ನೆಟೆ ಬ್ಯಾಗ್ ನಗ್ಗ್ಯಂದಿತ್ತ ಎನ್ನ ಮೇಲು ಲಾಗ್ಯಂದಿತ್ತ ಪಂಡ ಐಕ್ಲೆಲ್ಲ ಅಂದಾಜು ಆಪುಂಡತೆ ಫೀಲ್ ಆವಂದಿತ್ತಂಡು ಮೇ ಬಿ ಎಂಕುಲು ಒಡೆಗ ಪೋಂದುಲ್ಲ ಪಂದು ಸೊ ಒಂದು ಕಾಂಡೆ 4 ಗಂಟೆದ ಪೊರ್ತು ಎನ್ನ ಹಸ್ಬೆಂಡ್ ಪೂರ ಬ್ಯಾಗ್ಲೇನು ಪೂರ ಸೆಟ್ ಮಲ್ತೊಂದುಲ್ಲೇರು ಇಯರ್ಲ ಲಕ್ಕದಿತ್ತು ಈ ಟೈಮಿಗೆ ಎಂಕಲ್ನ ಜರ್ನಿ ಮುಲ್ಪ ಸ್ಟಾರ್ಟ್ ಆನ್ ಮುಲ್ಪ ಎಂಕುಲು ಆಲ್ಮೋಸ್ಟ್ ಬಾಂಬೆ ರೀಚ್ ಆದಿತ್ತ ಪಿದಾಡಿತ್ತೆ ಎಂಕುಲು ಬಾಂಬೆದ ಉಲೈ ಎಂಟರ್ ಆವೊಂದಿತ್ತ ಮೆಲ್ಲ ಮೆಲ್ಲ ತೋ ಮುಲ್ಪದ ಬಿಲ್ಡಿಂಗ್ ಪೂರ ತುನೆಂಗೆ ಖುಷಿ ಆಣಿ ನಿನ್ನೆ ಒಂದು ರೆಕಾರ್ಡೇ ಮಲ್ತು ಬಡ್ಕ ನಿಗ್ಲೆಲ್ಲ ತೊಜಪಾಗ ಬಂದೆ ತುಲೇತು ಮಲ್ಲ ಮಲ್ಲ ಬಿಲ್ಡಿಂಗ್ಸ್ ಎಲ್ಲ ಉಲ್ಲ ನಿಗುಲು ತೂದಿಪ್ಪಾರ ಬಟ್ ಪ್ರತಿ ಸರ್ತಿ ಒಂಬೈಗೆ ಪೂರ ವಿಸಿಟ್ ಮಲ್ಪನಾಗ ಇಂಚ ಪೂರ ತೂವರ ತಿಕ್ಕ ನಂಗೆ ಖುಷಿ ಆಪಣೆ ನಾನು ರೆಕಾರ್ಡ್ ಮಲ್ತೊಡ್ಪಂದೇನು ಒಂದು ನಿಗುಲು ತೂವೊಂದುಲ್ಲಾರ್ತಿ ಒಂದು ಬ್ಯಾಂಕ್ ಬೊಕ್ಕ ತಿರ್ತಡ ಇಂಚ ಹೊಟ್ಟೆ ತೋಜೊಂದುನತೆ ಅವು ಆ್ಯಕ್ಚುಲಿ ಪಾರ್ಕಿಂಗ್ಗೋಸ್ಕರ ಸ್ಪೇಸ್ ಇಂಚಿನ ಬ್ಯಾಂಕ್ ಯಾನ್ ಫಸ್ಟ್ ಟೈಮ್ ನೀತ್ ಮಲ್ಲ ಬೊಕ್ಕ ಆನ್ ದಿ ವೇ ಎಂಕ್ಲೆಗ್ ಇಂಚ ವಾಟರ್ ಪಾರ್ಕ್ ದಲ್ಕ ಕಿನ್ನ ಗಾರ್ಡನ್ಸ್ ಅಂಚ ಪೂರ ತಿಕ್ಕನಿ ಯಾನ್ ಒವ್ಲ ಆಪರ್ಚುನಿಟಿ ಮಿಸ್ ಮಲ್ತಿತ್ತಜೆ ನಿಗ್ಲೆಗ್ ತೋಪಾಗ ಬಂದು ಏತ ಜನ ಐಕಿಯಾಗಿ ಪೋತಾರ ಯಾನ್ ಪೋತುಜಿ ಸತ್ಯ ಪನೋಡಂಡ ಎಂಗ್ಲೆಗ್ ಪೋರ ಇತ್ತಂಡು ಫರ್ನಿಚರ್ ಪೂರ ತೂವರ ಇತ್ತಂಡು ಒಂದು ಬೆಸ್ಟ್ ಪ್ಲೇಸ್ ಪನ್ಪೇರು ನಿಗ್ಲಿ ಇಲ್ಲ ಬೋಡಾಪಿನಿ ಈನ ಪೂರ ವಸ್ತು ಬೋಡು ಅವು ಮೂಲ್ ತಿಕ್ಕುಣ್ಗೆ ಸೊ ಇಂಕ್ಲ ಹೊರ ಪೋಪಿನ ಆಸೆ ಉಂಡು ತೋ ಯಾನ್ ವಿಸಿಟ್ ಮಲ್ತಡೆ ಖಂಡಿತ ನಿಗ್ಲೆ ತೋಜಪಾವೆ ಆಯ್ತ ಉಲಾಡಿ ಎಂಚ ಉಂಡು ಪಂದು ಬೊಕ್ಕ ಒಂದು ಜನ ನಿಗುಲು ತೂವೊಂದುಲ್ಲಾರತೆ ಒಂದು ರೈಲ್ವೆ ಸ್ಟೇಷನ್ಗೆ ಯಾನ್ ಇಂಚಿತ್ತಿನ ರೈಲ್ವೆ ಸ್ಟೇಷನ್ ತೂತುಜಪ್ಪ ನಿಗುಲು ತೂದಿತ್ತಾರೆ ಎಂಕ್ಲೆ ಎನ್ನು ನಿಗುಲು ತೂತುಜರ್ ಪಂದು ಸೊ ಇಂಕೊಂದು ದಾದನ ಯುನೀಕ್ ತೋಜುಂಡು ಮಲ್ಲ ಏರ್ಪೋರ್ಟ್ ದಲ್ಕ ತೋಜೊಂದಿತ್ತಂಡು ಮಿನಿ ಏರ್ಪೋರ್ಟ್ ದಲ್ಕ ತೋ ಒಂದು ರೈಲ್ವೆ ಸ್ಟೇಷನ್ ಮಸ್ತ್ ಪೊರ್ಲು ಉಂಡತೆ ಒಂದು ಎಂಕಲ್ನ ಫಸ್ಟ್ ಟೀ ಬ್ರೇಕ್ ಬಾಂಬೆ ದಲ್ಪ ತೋ ಎಂಕುಲು ತಿಂಡ್ರೆ ಪೂರ ಪೋಯ್ಚ ಒಂಚೂರು ಚಾ ಪರ್ಕಂದು ಕಾಂಡೆ ಪರ್ದಿತ್ತು ಜೊತೆ ಅಂಚಾದ ಚಾ ಬೆಚ್ಚ ಇತ್ತಂಡು ಕೆಲವು ಕಡೆ ಬರ್ಸ ಪೂರ ಚಾಲು ಆತಂಡು ತೋ ಮುಲ್ತುಲೆ ನಮ್ಮನ ಸನ್ನನು ಬ್ಲ್ಯಾಕ್ ಮೋಡ ಪೂರ ಕವರ್ ಮಲ್ತು ಬಿಡ್ತಂಡು ಇಂಕುಲು ಏನಿಯ ಬರ್ಸ ಬರ್ಪುಣ ಅಂದಿನ್ನದಿತ್ತ ಬಟ್ ಬತ್ತದಿತ್ತುಜಿ ಮಸ್ತ್ ಮೋಡ ಇತ್ತಂಡು ನಮ್ಮ ಪಳ್ಳಿ ರೂರಲ್ ಇತ್ತಿಂಚ ಕರೆಕ್ಟ್ ಪ್ರೊನೌನ್ಸಿಯೇಷನ್ ಓಹೋ ಒಂದು ರೆಡ್ ಬಿಲ್ಡಿಂಗ್ ತೂನಾಗ ಇಂಕು ಒಂಜೇ ನೆನಪು ಬತ್ತಂಡು ಟ್ವಿನ್ ಟವರ್ ತೂಯಿನಲ್ಲಿ ಕಾಂಡು ಒಂದು ಮಿನಿ ಸೈಜ್ ಟ್ವಿನ್ ಟವರ್ ಬೊಕ್ಕ ಒಂದು ಅಮಿಟಿ ಯೂನಿವರ್ಸಿಟಿ ಈತ್ ಮಲ್ಲ ಕಾಲೇಜ್ ಪನ್ನಗ ಎಂಕ್ ಕರಣ್ ಜೋಹರ್ನ ಮೂವೀಸ್ ಪೂರ
ಆಯ್ ಕೆಲವು ಕಾಲೇಜ್ ತೊಜಪವೈತೆ ಇಟ್ಟು ಸ್ಟೂಡೆಂಟ್ಸ್ ನಗಳು ಪಾಶ್ ಕಾಲೇಜ್ ಪೋಪೇರು ಅಂಚ ತೋಜೊಂದಿತ್ತನು ಮಸ್ತ್ ಲಾಯ್ಕ್ ಇತ್ತನೊಂದು ತೂವರೆಗ್ ಬೊಕ ಮಸ್ತ್ ಮಲ್ಲಲ ಇತ್ತನ್ನೆತ್ತ ಕ್ಯಾಂಪಸ್ ತೊ ಯಾನೊಂದು ನಿಗ್ಲೆಗ್ ತೊಜಪಾಗನ್ ಶೂಟ್ ಮಲ್ತೆ. గంట అండి ఎడమ గంట ఎడమ గంట అండి మీరు ఇత్తేనే కూలింగ్ ಗ್ಲಾಸ್ ಪಾಡ್ದೇರು ದೊಂಬ ಆತ್ಲ ನಾಟೊಂದುಂಡೆ ಕಣ್ಣಗ ಕಣ್ಣೇನ ಸೆನ್ಸಿಟಿವ್ ಓಹೋ ಡ್ರೈವಿಂಗ್ ಮಲ್ಪರೆ ಸೆನ್ಸಿಟಿವ್ ಪೂರ ನೆಟೆಲ್ಲ ಒಂಜಿತ್ತ ಅದನ್ನು ಪಾಡ್ದೇರು ದೊಂಬ ಉಪ್ಪು ನಿಂಜಿ ಸೈಡೆಡ್ ಅವಳ ಇತ್ತದ ದೊಂಬ ಲಾಯಕ್ ಎನರ್ಜಿ ತಿಕ್ಕೊಂಡು ಎನರ್ಜಿ ತಿಕ್ಕೊಂಡೆ ಹೆಂಗ್ ಮಸ್ತ್ ಎನರ್ಜಿ ಉಂಡೆ ನಡೀತೆ ಗಾಡಿ ಬುಡ್ಪಿನ ಸೊ ರಟ್ಟು ಇಂಚ ಗುಡ್ಡದ ಮರ್ತಿಡ್ ಗರ್ತದ ರೋಡ್ ಮಲ್ಲಿನ ಸೊ ಇಂಕೊಂದೆಂತದ್ದು ಒಂಜಿ ಜನ ನೆನಪಾಂಡ್ ಫೇಮಸ್ ಏರೈ ಮಾಂಜಿ ಮಾಂಜಿ ಬನ್ಪಿನೆ ನವಾಜುದ್ದೀನ್ ಅವು ಐ ಕಾಸ್ಟ್ ಮಾಡ್ದಿ ಅವು ಮೂವಿ ಇದೆ ನವಾಜುದ್ದೀನ್ ఆయన బుడేదికి రియల్ స్టోరీ బుడేది కొండ్ర ఐజి బంద్ కొన్నగాల ఆల్ బూరియోలు ప్రెగ్నెంట్ ఉన్నప్పుడు దినాల అదే కదా హాస్పిటల్ కొంటే కదా పున తిరగాత్ పోడా పున అయితే ತರ ఒరియే ಒಂದು ಪಾಡ್ ತಿನ್ನಂತ ರಸ್ತೆ ಅಂದ್ ಅವಳ ಐತೆ ತಿನ್ ಚೌಕ್ ತೀರ್ಬೋಯಿ ಅದಾಗ ఆయన ಬುದರ್ಡವ್ ರಸ್ತೆ ಮಗ ఆయన ಬುದರ್ಡುತ್ತೆ ಇಂಕುಲಿಟ್ಟೆ ಘಾಟ್ ಏರೊಂದುಲ್ಲ ಸೊ ಅಂಚಿದ ಮಾರ್ಗಿಲ್ಗೆ ಎಂಕ್ಲೆ ರೀಚ್ ಆರೆಂಡ್ ಸೊ ಇಂಚ ತಿರುಗದು ಈ ಮೌಂಟೇನನ್ನು ಕಡತ್ತದು ಪೋಡೆಂಕ್ಲೆ ಮಿತ್ತು ಮುಟ್ಟ ಟಾಪ್ ಮುಟ್ಟ ಎಂಕುಲು ಪೋಪ ತನಿಗಳು ಪಿರಾಡ್ ತೂವಲಿ ಪೂರ ಸಿಟಿ ಉಂಡು ತಿರ್ತಡ ಬೊಕ ಗಾಡಿಲು ಪೂರ ಬರೋಂದುಲ್ಲ ಒಂದು ತೂನ ಎಂಕ್ ಶಿಮ್ಲಾದ ನೆನಪಾಂಡ್ ಇಂಚ ಜರೇಟ್ ಪೂರ ಇಲ್ಲು ಪೂರ ಪುಣದೆ ಅಂಚ ಮಸ್ತ್ ಇತ್ತನ್ ನೆಟೆ ಬೊಕ ಟನೆಲ್ಸ್ದು ಪನ್ವಿನಿ ವರ್ಷಿ ಮಸ್ತ್ ಟನೆಲ್ಸ್ ಇತ್ತನ್ ಗುಡ್ಡದ ತ್ರೂ ಪೋಡೆತ್ತನತೆ ಎಂಕ್ಲೆಗ್ ತೋ ಇಂಚಿತ್ತಿನ ಮಸ್ತ್ ಪೂರ ತೂವರೆ ತಿಕ್ಕಂಡು ಹಿಂಗೆ ಮಸ್ತ್ ಇಷ್ಟ ಟನೆಲ್ದೆಲ್ಲ ಎಡ್ಪೋಪು ನನಗ ಸ್ವಲ್ಪ ಎಂಕುಲೈತೆ ಕಿನ್ಯ ಬ್ರೇಕ್ಗೆ ತೊಗೊಂಡೈತೆ ಸ್ನ್ಯಾಕ್ ಬ್ರೇಕ್ ತೋ ತಿನ್ರೆ ಪೂರ ಗೆತ್ತೊಂಡು ಎಂಕುಲು ವಡಾ ಪಾವ್ ಸ್ಯಾಂಡ್ವಿಚ್ ಚಾ ಪೂರ ಸೊ ಇತ್ತೆ ಗಂಟೆ ಆ್ಯಂಡ್ 12:44 ಮಧ್ಯಾಹ್ನ ಬ್ರೇಕ್ ಗೆತ್ತೊಂಡ ಎಂಕುಲು ಇರ್ದ ತಿಂಡ ಮಿಸಲ್ ಇಂಕ ಮೇರೆ ವಡಾ ಪಾವ್ ಬತ್ತಾತ್ತೇರು ನಮ್ಮ ಓಲ್ ಮುಟ್ಟದೈತೆ ಸತಾರ ಓಕೆ ನಾನು ಎದುರು ಉಂಡು ಕೋಲಾಪುರ್ 2 ಗಂಟೆ ಹಾಂ ಓಕೆ ಅಂಚಣ್ಣ ಮೇರೆ ನಿದ್ರೆ ಬರ್ರೆ ಬಲ್ಲಿಗೆ ಕಲೆ ಮುಂದೆ ಬರ್ತಾ ಇದೆ ಸೀರಿಯಸ್ಲಿ ಇತ್ತೆ ಎಂಕುಲು ಮಹಾರಾಷ್ಟ್ರದ ಕೋಲಾಪುರ್ ಏರಿಯಾಡ್ ಉಲ್ಲ ಎಂಕುಲು ಊರು ಪೋಪಿನ ಹಿಡ್ದು ಡಿಸೈಡ್ ಮಲ್ತಿತ್ತ ಮೂಲು ದೇವಿನ ದರ್ಶನ ಮಲ್ತ ಪೋಡು ಪಂದು ಮಹಾಲಕ್ಷ್ಮಿ ಟೆಂಪಲ್ ಪಂದು ಮಸ್ತ್ ಒಂಜಿ ಫೇಮಸ್ ದೇವಿನ ಟೆಂಪಲ್ ಉಂಡು ಮಸ್ತ್ ದೂರದ್ದು ಈಡೆ ಜನಕುಲು ಬರ್ಪೇರು ತೋ ಎಂಕುಲು ಇನಿಯ ನಮಲ ದೇವಿನ ದರ್ಶನ ಮಲ್ತ ಪೋಯಿ ಪಂದು ನೆಟೆ ಮರಾಠಿ ಭಾಷೆದ ಉಪಯೋಗ ಆಪುಂಡು ಅಂಚಾದ ಹಿಂದಿ ಬೊಕ ಮರಾಠಿ ತಿನ್ನಗಲೆ ಗೊತ್ತಿತ್ತಿನಗಲಿಗೆ ಅರ್ಥ ಆಯ್ನಗಲಿಗೆ ಈಸಿ ಆಪುಂಡು ಜನಕುಲ ಪಾತೆರೆ ಪೂರ ಮಹಾಲಕ್ಷ್ಮಿ ಟೆಂಪಲ್ನ ಅಂಬಾಬಾಯಿ ಮಂದಿರ್ ಪಂದಲ ಪನ್ಪೇರು ಅಲ್ಪದ ಜನಕುಲು ಒಂದು ಲಕ್ಷ್ಮೀ ದೇವೆರೆಗ್ ಡೆಡಿಕೇಟ್ ಆಯ್ನಂಚಿತ್ತಿನ ಟೆಂಪಲ್ ಮಸ್ತ್ ಪುರಾತನ ಕಾಲದ ಬೊಕ್ಕ ವಿಷ್ಣು ದೇವೇರ್ನ ವೈಫ್ ಲಕ್ಷ್ಮೀ ದೇವೇರ ಅದುಲ್ಲೆರತೆ ಅಗುಲು ಒಂಜೆ ದಿನ ಅಗುಲು ಟೈಮ್ ಸ್ಪೆಂಡ್ ಮಲ್ತಂದು ಇಪ್ಪನಾಗ ಒಂಜಿ ಋಷಿಮುನಿ ಬರ್ತದೆ ಅಗಲಿಗೆ ಡಿಸ್ಟರ್ಬ್ ಮಲ್ತಿತ್ತೇರು ಅಂಚಾದ ಲಕ್ಷ್ಮೀ ದೇವರಿಗೆ ಮಸ್ತ್ ಗರ್ವಲ ಬತ್ತಿತ್ತಂಡು ಐತಮಿತ್ತು ವಿಷ್ಣು ದೇವರು ಆ ಋಷಿಮುನಿ ಉಲ್ಲೇರು ಅರೆಗ್ ಸಮಾಧಾನ ಮಲ್ಪರೆ ಪೋಯರಿಗೆ ಅದಾಗ ಲಕ್ಷ್ಮೀ ದೇವರಿಗೆ ಮಸ್ತ್ ಕೋಪ ಬತ್ತದು ಆರ್ ವಿಷ್ಣು ದೇವರನ್ನು ಬುಡ್ದು ಮೂಲ್ ಬತ್ತದು ನೆಲೆಸಿನಿ ಅಂಚ ಕತೆ ಉಂಡು ಬೇತೆ ಬೇತೆ ಕಡೆಟ್ ಬೇತೆ ಬೇತೆ ಸ್ಟೋರೀಸ್ ಉಂಡು
ಒಂದು ಎಂಕ್ ತೆರಿನ ಮಟ್ಟಗೆ ಯಾನಿಗ್ಲೆ ಪಂಡೆ ಬೊಕ ನೆತ್ತನೆ ಬಗ್ಗೆ ಒಂಜಿ ಮೂವಿಲ ಉಂಡು ರಾಜ್‌ಕುಮಾರ್‌ನ ಶ್ರೀನಿವಾಸ ಕಲ್ಯಾಣ ಪಂದ್ ಕನ್ನಡಡ್ ಒಂಜಿ ಮೂವಿ ಉಂಡು ನಿಗುಲ ಅವು ತೂಲೆ ಖಂಡಿತವಾದ್ ನಿಗುಲೆಗ್ ಸ್ಟೋರಿ ಒಂದು ಪೂರ ಅರ್ಥ ಆಪುಂಡು ಯಾನೊಂದು ತೂದಿತ್ತೆ ಮಸ್ತ್ ಟೈಮ್ ಡುಂಬು ಸೊ ಅಂಚ ತುಲೆ ಎದುರುಡು ಜೋ ಕೋಟೆದಲ್ಕ ತೋಜುನತೆ ಅವ್ವೆ ಟೆಂಪಲ್ ಒಂದು ಮಸ್ತ್ ಪುರಾತನ ಕಾಲದತೆ ಫುಲ್ ಕವರ್ ಮಲ್ದೆರ್ ದೇವಸ್ಥಾನ ಪಿದೆಡ್ ಪೂರ ಕೋಟೆದಲ್ಕ ಕಟ್ಟದೆರ್ ಕಲ್ಲುಡು ತುಲೆ ಐತೆ ಒಂದು ಸಿಟಿ ತಲ್ಪ ಉಲ್ಲ ಎಂಕುಲು ಬೊಕ ಎಂಕ್ಲೆಗ್ ಉಂಡತೆ ಪಾರ್ಕಿಂಗ್ ಮಸ್ತ್ ಪ್ರಾಬ್ಲಮ್ ಆದಿತ್ತಂಡು ಎಂಕ್ಲೆಗ್ ನೆಟೆ ತಿಕ್ಕದಿತ್ತಜಿ ಜಾಗ ಮಸ್ತ್ ದೂರ ಪೋನಗ ಅವ್ಲು ಅಂತೆ ಜಾಗ ತಿಕ್ಕಂಡು ಅವ್ಲು ಪಾರ್ಕ್ ಮಲ್ತದ ಎಂಕುಲು ಬತ್ತ. ಎಂಕುಲು ಕೋಲಾಪುರ್ ಮುಟ್ಟಿಯ ಗಂಟೆ ಟೈಮಿಂಗ್ ಎತ್ತಾಂಡಿ ಮೂಜೆರ ಅಂತ ಬತ್ತಾಂಡು ದೇವಸ್ಥಾನದ ದರ್ಶನ ಮಲ್ತು ಬರ್ಕಂದ್ ಮೂಲೊಂಜಿ ಫೇಮಸ್ ದೇವಿನ ದೇವಸ್ಥಾನ ಉಂಡು ಕೋಲಾಪುರಡು ಕೊಲ್ಲಾಪುರದ ದೇವಸ್ಥಾನ ಪನ್ನಗ ತಿರುಪತಿ ಬಾಲಾಜಿ ದೇವಸ್ಥಾನ ತಿರುಪತಿ ಉಳ್ಳೇರು ಆರ್ನ ಬುಡೆರ್ದಿ ಆಡ ಗರ್ವೋಡು ಬತ್ತದ ಮೂಲ್ ಕುಲ್ದಿನ ಅಂಚಾದ ತಿರುಪತಿ ಪೋಯಿನಕುಲ್ ಮೂಲ್ ಬರೋಡು ಇಂಕುಲ್ ಈ ಸರಿ ತಿರುಪತಿ ಪೋಪಿನ ಪ್ಲಾನ್ ಅಲ್ಲಿ ತಾವು ಆಯ್ತು ಏಕತ್ರ ಅಟ್ಲೀಸ್ಟ್ ಒಂದು ತಾದೇಡ್ ಬರ್ಪುನಕ್ಕೆ ದರ್ಶನ ಅಲ್ದ ನಾನು ಊರು ಪೋಪಿನ ಆನ್ ದಿ ವೇ ಊರು ಪೋನಾಗ ಇಂಚೊಂದು ನೆಟೆ ದೇವರೇ ತಿಕ್ಕದು ಪೋಕ ಬಂದ್ ಬೊಕ ದೇವಸ್ಥಾನ ತೂಪಿನ ಅಲ್ಕೊಂಡು ಬಟ್ ಎಂಗ್ಲೆ ಮೂಲಿದ ಮಟ್ಟ ಪಾರ್ಕಿಂಗ್ ದ ಪ್ರಾಬ್ಲಮ್ ಆತನ ಎಂಕುಲ್ ಮೀತುಜ ಫಸ್ಟ್ ಆಫ್ ಆಲ್ ಒಂಜಿ ಎಡ್ಡೆ ಹೋಟೆಲ್ ಇಜನ ಲಾಡ್ಜ್ ನಾಡ್ದು ಮೀದ್ ಫ್ರೆಶ್ ಆದ್ ಪೋಯ್ ಪನ್ನಗ ಮಸ್ತ್ ಬಂಗೋಂಡ್ ಮೂಲ ಆಕ್ಚುಲಿ ಬೊಕ ಮೇನ್ ವಿಷಯ ಪನ್ನಗ ಮುಲ್ತಗುಲ್ ಖಾಲಿ ಮರಾಠಿ ಪಾತ್ಯರು ನಮ್ಮ ಹಿಂದಿನ ಪಾತ್ಯರ ಅಗುಲ್ ಮರಾಠಿ ಪಾತ್ಯರು ಬರ್ಪುನಕ್ಲೆ ಹಿಂದಿ पर प्राउड आगु पाते बट नमक अर्थ आगु जो नीला पाते तो पर गाली हिंदी पाते ले को आय मराठी जवाब ಕೊಡ್ತೀನಿ ನಿಗಲೆ ಸೊ ಇತ್ತೆ ತೂಕ ಏನಾಪುಂದು ಫೈನಲ್ ಎಂಕ್ಲೆಗ್ ಒಂಜಿ ಪಾರ್ಕಿಂಗ್ ಜಾಗ ತಿಕ್ಕಂಡು ಬೊಕ್ಕ ಎಂಕುಲು ಒಂಜಿ ಹೋಟೆಲ್ಗೆ ಪೋಯ ಅವ್ಲು ಖಾಲಿ ಮೀದ್ ಬರ್ರೆಗೋಸ್ಕರ ಅದಕ್ಕೆ ರೆಂಟ್ ಪೂರ ಕೊರ್ದು ಮೀದ್ ಬತ್ತು ಫ್ರೆಶ್ ಅಪ್ ಆದ್ ದೇವಸ್ಥಾನಕ್ಕೆ ವಿಸಿಟ್ ಮಲ್ತ ಮೂಲ್ತುಲೆ ಒಂದು ಗೋಲಿ ಸೋಡಾಗೆ ಯಾನ್ ಪರೊಂದಿತ್ತೆ ಕಿನ್ಯಪ್ನ ಪರ್ದಿತ್ತೆ ವರ ಬಟ್ ಎಂಕೈತ ಟೇಸ್ಟ್ನ ಕೂಡ ಫೀಲ್ ಮಲ್ಪರೆತ್ತನ ಐಕ್ ತುಲೆ ನೆಟ್ಟೆ ಒಂತೆ ಬರಫ್ ಬೊಕ್ಕ ಒಂತೆ ಏನನ್ನು ಪೂರ ಮಸಾಲ ಚಾಟ್ ಮಸಾಲ ಪೂರ ಪಾಡಿ ಐಸ್ ಪೂರ ಪಾಡಿ ಸೊ ಒಂದು ಟೇಸ್ಟ್ ಮಸ್ತ್ ಲಾಯ್ಕ್ ಇತ್ತನು ಬಾಜೆಲ್ಲ ಒಂದಿತ್ತನು ಮಸ್ತ್ ಪಣ್ಣ ಈತು ದೊಂಬಿತ್ತನು ಪನ್ನಾಗ ಸಾಕಾದಿತ್ತನು ಇಂಕುಲ್ ಟ್ರಾವೆಲ್ಲ ಮಲ್ದಿನತ್ತೆ ಬಾಯಿ ರೋಡ್ ಸೊ ಒಂದೊಂಜಿ ತಿಕ್ಕನ ಅಮೃತ ತಿಕ್ಕಿನಲ್ಲಿ ಕಾಂಡು ఒక ತೂನಗಳ ಅಂಗಡಿ ಮಸ್ತ್ ಅಟ್ರಾಕ್ಟಿವ್ ಆದಿತ್ತಂಡು ಬೇತೆ ಬೇತೆ ಫ್ಲೇವರ್ ಇತ್ತನು ತೋಜು ನಿಂಗೆ ಗೊತ್ತುಜಿ ಬಾಜಲ್ ಆಯ್ನ ಉಂದೆ ಟೆಂಕ್ಲೆಗ್ ಗೊತ್ತಾಯ್ಜಿ ಆಯಂಜಿ ಪಾಡ್ದು ಕೊರಿಯೆ ಸೋಡಾ ತೋ ಗೋಲಿ ಸೋಡಾ ಉಂತುಲೆ ಮೇರ್ ಟ್ರೈ ಮಲ್ಪರೆ ಪೋಯರು ಯಾನ್ ಗೆಪ್ಪೆ ಬಂಡೀರು ಅರೆ ಓಲ್ಲ ಮೇರ್ನ ಒಂಜಿ ಎಕ್ಸ್ಟ್ರಾ ಕಲಾಗಾರಿ ತಜವಾರಂಡು ಫೈನಲಿ ಗೆತ್ತೇರು ದಕ್ಕ ಟೇಸ್ಟ್ ಇತ್ತಾನು ತುಲೆ ಎಂಕುಲ್ ಮೂಲಿತ್ತೆ ಟೆಂಪಲ್ ಅಂಚೆ ಬೈದ ಒಂದು ಟೆಂಪಲ್ ಈತು ಪೊರ್ಲಿತ್ತನ್ ಪನ್ನಾಗ ಕಲ್ಲುಡು ಕೆತ್ತನೆ ಮಲ್ದಿನ ಟೆಂಪಲ್ ಒಂದು ಕಾಲಿ ಪಿದೆದ ದ್ವಾರ ಉಲಾಯ್ ಪೋನಾಗ ಬೊಕ್ಕಲಾತು ಪೊರ್ಲುದ ನಮಕ್ ಆರ್ಕಿಟೆಕ್ಚರ್ ತೂರ ತಿಕ್ಕೊಂಡು ತುಲೆ ಎನ್ನ ಹಸ್ಬೆಂಡ್ ಒಂಜಿ ಕಿನ್ಯ ಸ್ಟೋರಿ ಶೇರ್ ಮಲ್ಪರ ಇಷ್ಟ ಬರ್ಪಾಡುವೇರು ಆಗ ಆರ್ನಾಗ ಬಾಯ್ದ ಸ್ಟೋರಿ ಕೇಂದ್ರೆ ಒಂದು ಮಹಾಲಕ್ಷ್ಮೀ ದೇವಿರ ಮೂಲ ಬತ್ತಿನ ಸ್ಟೋರಿ ಪನ್ನಾಗ ಇಡೀ ವಿಶ್ವವನ್ನು ಅಲ್ಲಿನ ಮೂಜಿ ದೇವೇರು ಬ್ರಹ್ಮ ವಿಷ್ಣು ಮಹೇಶ್ವರೇ ಅಕಲ್ನ ಪೂಜೆ ಅಲ್ಪನಾಗ ಋಷಿನಗಳು ಪೂರ ಒಟ್ಟುಗ ಆದಿತ್ತೇರು ಅಗುಲ್ ಪಂಡಿರ ಮೂಜಿ ದೇವೇರು ನೆಟ್ಟು ಮಾತಾಡ್ಮಲ ದೇವೇರೇ ನಮ್ಮ ಪ್ರಧಾನ ಏರು ನಮ್ಮ ಯಜ್ಞ ವಲ್ತಿನ ಏರಿಗೆ ಸಮರ್ಪಣ ಅಲ್ಪೋನ ಐಕ್ ಅದಾಗ ಪೂರ ಋಷಿನಗಳು ಬಂದಿರು ಭೃಗು ಋಷಿ ಬಂದ್ಬಿಟ್ಟು ಋಷಿ ಇಲ್ಲೇರು ಈರ್ ಬೋದು ಪೂರ ದೇವೇರ ಟೆಸ್ಟ್ ಅಲ್ಪಲೆ ಅಕುಲ್ ಏರ್ ಮಾತಾಡ್ಮಲ್ಲ ಒಂದು ಎಂಗಲೆ ಪಲ್ಲೆ ಎಂಕಲ್ನ ಯಜ್ಞ ಪೂಜೆ ಎಂಗುಲ್ ಪ್ರತಿದಿನ ಅಲ್ಪ ಒಕ್ಕಲೆಗೆ ಸಮರ್ಪಿತ ಅಲ್ಪ ಅನ್ ಐಕ್ ಮಾತಾಡ್ದುಂಬು ಮೇರು ಭೃಗು ಋಷಿ ಉಳ್ಳೇರು ಆರು ಪೋಯರು ಬ್ರಹ್ಮದೇವರನವ್ರು ಪೋನಾಗ ಆರು ಸರಸ್ವತಿ ದೇವರನೊಟ್ಟಿಗೂ ಕುಲೊಂದು ಪಾತ್ರ ನಿಂತೇರು ಅಂಚ ಭೃಗು ಋಷಿ ಲೆಪ್ಪನಾರೆ ಕೇಂದ್ರಿಜಿ ಅದಕ್ಕೆ ಅರೆಗೆ ಭೃಗು ಋಷಿ ಗರ್ವ ಆತೀನಿ ಗರ್ವ ಅನ್ನಗ ಬ್ರಹ್ಮದೇವರಿಗೆಲ್ಲ ಗರ್ವ ಆತೀನಿ ಯಾಕಪ್ಪ ಬ್ರಹ್ಮದೇವರ ಭೃಗು ಋಷಿನ ಪಪ್ಪ ಆರು ನೇರ್ನಾಗ ಬ್ರಹ್ಮದೇವರ ಭೃಗು ಋಷಿಗೆ ನೇರಿಯರು ಬಕ್ಕ ಭೃಗು ಋಷಿ ಪೋಡಿಗೆ ಪೋಯರು ನನ್ನ ಬ್ರಹ್ಮದೇವನ ಬಕ್ಕ ಭೃಗು ಋಷಿ ಪೋಯರು ವೈಕುಂಠ ಈಶ್ವರ ದೇವರ ಕುಲ್ವೇರು ಈಶ್ವರ ದೇವ್ರನಲ್ಲಿ ತಿಕ್ಕರೆ ಪೋನಾಗ ಈಶ್ವರ ದೇವರೆಲ್ಲ ಆರ್ನ ಬುಡಿದಿನೊಟ್ಟು ಪಾರ್ವತಿನೊಟ್ಟು ಪಾತ್ರ ನಿತ್ತೇರು ಅಂಚದ ಭೃಗು ಋಷಿ ಲೆಪ್ಪನಾಗ ಅರೆ ಇಲ್ಲ ಕೇಂದ್ರಜಿ ಯಾರ್ಲ ಕೇನಂದಿಲ್ಲ ಕವಲ್ತೇರು ಐಕ್ ಕೂಡ ಗರ್ವ ಅನ್ನಾಗ ಋಷಿ ಈಶ್ವರ ದೇವನ ಮಿತ್ತು ಗರ್ವ ಆಯ್ರು ಮಸ್ತ್ ಲಡಾಯಿ ಆಂಡ್ ಐಟ್ ಆ ಪೊರ್ತುಡು ಪಾರ್ವತಿ ದೇವಿ ಪಂಡೇರು ಭೃಗು ಋಷಿಗೆ ಸಂಜಾತ ಪಂಡೇರು ಕೋಪಾಲ್ ಪೋಚಿ ಬಂದು ಕಡಪುಡಿರ ಅದಕ್ಕೆ
ಐತ ಬಕ್ಕ ಲಾಸ್ಟ್ ಇತ್ತೆ ಯಾರು ಪೋಯಿರು ವೈಕುಂಠ ವೈಕುಂಠ ಬಕ್ಕ ಪೋಯಿನಾರು ಮೇರೆ ತಿಕ್ಕರೆ ವಿಷ್ಣು ದೇವರ ತಿಕ್ಕರೆ ವಿಷ್ಣು ದೇವರ ತಿಕ್ಕರೆ ಪೋನಾಗ ಏನಂಡು ವಿಷ್ಣು ದೇವರ ಆರ್ನ ಶೇಷನಾಗದ ಮಿತ್ತು ಜತೊಂದಿತ್ತೇರು ಐಕ್ ಮೇಲೆ ಕೂಡ ಗರ್ವಾತಿನ್ ದಾಯಕ್ ಪನ ಲೆಪ್ನಾಗ ಆರೆ ಕೇಂದ್ರಜಿ ಜತೊಂದುಪ್ನ ಮನುಷ್ಯ ಕೇನುಜಿ ಅಂಚದ್ ಕೇಂದ್ರಜಿ ಅದಕ್ಕೆ ಆರೇನು ಅಲ್ತೇರು ಭೃಗು ಋಷಿ ವಿಷ್ಣು ದೇವರ ಜತೊಂದುಲ್ಲೇರ್ದ ಆರ್ನ ತಿಗಲೇಕ್ ಪೋದು ತೊರ್ತೇರು ತೊರ್ಪನ ಬರಸಡು ವಿಷ್ಣು ದೇವರ ಲಕಿಯರ್ ವಿಷ್ಣು ದೇವ್ರ ಪಂಡೇರ್ ಸಾರಿ ಋಷಿ ದೇವರೇ ಈರೆಗ್ ಬಂಗ ಆಂಡ್ ಈರ್ ದೂರ ಬತ್ತರ್ ಎಂಕ್ ಲೆತ್ತರ್ ಎಂಕ್ ಕೇಂದ್ರಜಿ ಐಕಾರ ಅರ್ನ ಕಾರ್ ಪೂಜಾರ ಬತ್ತುವೆರ್ ಉಂದು ಪೂರ ಆನಗ ಲಕ್ಷ್ಮೀ ದೇವರು ಉಳ್ಳಿರ್ತೆ ಆರೆಗ್ ಕೋಪ ಆರ್ಪುನ ದಯ ಪನ್ನಗ ವಿಷ್ಣು ದೇವನ ತಿಗಲೆಡು ಉಪ್ಪುನ್ ಲಕ್ಷ್ಮೀ ದೇವೇರ್ ಅಂಚ ಪನ್ಪೇರ್ ಐಕಾರ ಭೃಗು ಋಷಿ ತೋರ್ತೇರದ ಅಂಚದ ಅವು ಲಕ್ಷ್ಮೀ ದೇವಿ ತೋರ್ತಿಲ ಕಾಂಡ್ ಐಕತ್ರ ಅರ್ಗರೋಡು ಆಮೇಲೆ ವಿಷ್ಣು ದೇವರಿಗೆ ಬುಡ್ದು ತಿತ್ತು ಭೂಲೋಕಕ್ಕೆ ಬರ್ತದ ಆರು ಕೊಲ್ಲಾಪುರಡು ವಾಸಕ್ಕೆ ತಂದು ಈ ಟೆಂಪಲ್ ದಂಡತೆ ಕೆತ್ತನೆ ತೂಪಿನಲ್ಕೊಂಡು ಉಂದೆನ್ ವರ ತೂನಗ ಎಂಕ್ ಹಂಪಿಡ್ ಪೂರ ಉಂಡತೆ ಅವೆನ್ ತೂಯಿ ನಲ್ಕಾಂಡ್ ಇಂಚೆನೆ ತೈತ ಆರ್ಕಿಟೆಕ್ಚರ್ ಪೂರ ಕಲ್ಲಡೆ ಕೆತ್ತದು ಮಲ್ದಿನ. ಸೊ ಮಹಾರಾಷ್ಟ್ರಡ್ ಏರ್ ಪೂರ ಉಳ್ಳಾರು ಖಂಡಿತ ಈ ಪ್ಲೇಸ್ಗೆ ವಿಸಿಟ್ ಮಲ್ಪಲೆ ಕೋಲಾಪುರಡ್ ಒಂದು ತೂಪಿನ ಚಿತ್ತಿನ ಜಾಗ ಬೊಕ್ಕ ಈ ದೇವಸ್ಥಾನದ ಮಸ್ತ್ ಕಲೆ ಉಂಡು ಪನ್ಪೇರು ಬೊಕ್ಕ ಎಂಕ್ಲಿಗ್ ಮಸ್ತ್ ಖುಷಿ ಆಂಡ್ ಈ ಪ್ಲೇಸ್ಗೆ ವಿಸಿಟ್ ಮಲ್ತದೆ. ಫಸ್ಟ್ ಟೈಮ್ ಪೋಯಿನತೆ ನೆಕ್ಸ್ಟ್ ಟೈಮ್ ಕೂಡ ಚಾನ್ಸ್ ತಿಕ್ಕಲು ಎಂಕುಲು ಖಂಡಿತ ಪೋಪ ಇದೆ. ಸೊ ಆತೆ ತೂಲೆ ನಿಗುಲು ಎಂಜಾಯ್ ಮಲ್ಪಲೆ ಮುಲ್ಪದ ವ್ಯೂ ಪೂರ. ಪಿದಾಯ್ಡ್ ಏತ್ ಟೆಂಪಲ್ ಪೊರ್ಲುಂಡ ಆತೆ ಏತ ಇಂಟೀರಿಯರ್ಲ ಪೊರ್ಲಿತ್ತಂಡು ಬಟ್ ಎಂಕ್ಲಿಗ್ ಅವ್ಲು ಉಲಾಯ್ಡ್ ಐತ ಪೂರ ವಿಡಿಯೋಗ್ರಫಿ ಮಲ್ಪರ ಅಲೌಡ್ ಇತ್ತಜಿ ಅಂಚಾದ್ ಎಂಕ್ ನಿಗ್ಲೇತ್ ತೊಜಪರಾಯ್ಜಿ ಉಲಾಯ್ದ ಪೂರ ಸೀನರೀಸ್ ಬೊಕ್ಕ ದೇವಿನ ದರ್ಶನ ಪೂರ ಆಂಡ್ ಎಂಕ್ಲು ಪಿದೆ ಬತ್ತ ನೆಟೆ ಪೂರ ಮಾರ್ರೆಗ್ ದೀತೆರ್ ತುಲೆ ಅವು ಈನ ಪೂರ ದೇವರ್ನ ಚೈನ್ಗೆ ಪೂರ ಕೆಲವು ನಮೂನೆದ ಪೂರ ಇತ್ತಂಡು ಬೊಕ್ಕ ಮಸ್ತ್ ಜನ ಸಾಗರನೇ ಇತ್ತನು ದೂರ ದೂರ ಜನಗಳು ಪೂರ ಬೈದೇರು. ಉಲಾಯ್ಡೆ ದೇವಸ್ಥಾನದ ಉಲಾಯ್ಡೆ ಮಾರ್ಕೆಟ್ ಉಂಡು ಅಂಚನೆ ಪಿದಾಯ್ಡ್ಲ ಮಾರ್ಕೆಟ್ ಉಂಡು ಬೊಕ್ಕ ಮುಲ್ಪ ಪೂರ ಸ್ವೀಟ್ಸ್ ಅವು ಉಂದು ಪೂರ ಜಾಸ್ತಿ. ಕೋಲಾಪುರಿದ ಚಪ್ಪಲ್ ಫೇಮಸ್. ಮೇರೆನ ಹಸ್ಬೆಂಡ್ ಗೆತ್ತೊಂಡು ಪನ್ನೊಂದಿತ್ತಿರು ಬಟ್ ಎಂಕ್ಲಿಗೆ ಅರ್ಜೆಂಟ್ ಆವಂದಿತ್ತನತೆ ಊರುಗ್ಲ ಪಿದಾಡ್ರೆತ್ತನ ಅಂಚಾದ ಪೂರ ಗೆತ್ತೊಂಡ್ರಾಯ್ಜಿ ಬಟ್ ಯಾನ್ ಶೂಟ್ ಮಾತ್ರ ಖಂಡಿತ ಮಲ್ದೆ ಪೂರ ತೊಜಪವೆನಿಗ್ಲೆ ಈನ ಪೂರ ಇತ್ತನಂದಲ್ಪ. ಉಲಾಯ್ ಪೂರ ಲೈನ್ ಇತ್ತನು ಮಾತ್ರ ಬೇಗ ಎಂಕುಲು ಪೋದು ದೇವಿನ ದರ್ಶನ ಪೂರ ಮಲ್ತು ಬತ್ತ ಉಂದು ತುಲೆ ಮಿಸ್ಟರ್ ಶೆಟ್ಟಿ ನಂದಿ ದೇವರೇ ಕೈ ಮುಗಿ ಒಂದುಲ್ಲೇರು ಬೊಕ ನೆಟ್ಟೆ ಪಿದಾಯ್ಡ್ ನಿಗುಲು ಉಂತುದು ತುಯ್ಯಡ್ಡಗೆ ದೇವಿನ ಮೋನೆ ತೋಜುನ್ಗೆ ನೆಟೆರ್ದು. ಬೊಕ ಯಾನ್ ಉಲಾಯ್ಡ್ ತುಯ್ಯ ಮಸ್ತ್ ಜನ ಅವು ಲೋಟಸ್ ಉಂಡತೆ ಅವೇನು ದೇವರಿಗೆ ಕೊರೊಂದಿತ್ತೇರು ಅವಳು ಎಂಕ ಐತ ಬಿರವು ಸ್ಟೋರಿ ದಾದಂಗೆ ಗೊತ್ತಿಜ್ಜಿ ಬಟ್ ಮಾತೆರ್ನಲ್ಲ ಕೈಟ್ ಯಾನ್ ಇಂಚಿತ್ತಿನ ಒಂಜಿ ಲೋಟಸ್ ಅಂತುಯ್ಯ ಅವು ಒಂಜಿ ಬೇತೆ ಟೈಪ್ದ ತುಲೆ ಒಂದೊಂಜಿ ಬೇತೆ ಟೈಪ್ದ ಮಸ್ತ್ ಪೊರ್ಲುಲ ಇತ್ತಂತ ತೂನಗನೆ.
ಕೋಲಾಪುರದ ಫೇಮಸ್ ಕೋಲಾಪುರಿ ಚಪ್ಪಲ್ ತೊಲೆ ಏತು ಮಲ್ಲ ಚಪ್ಪಲ್ ಒಂಜಿ ನೇಲಾದಿತ್ಯಾರ ಆಯ್ತ ಖಾಲಿ ಒಂಜಿ ಜೋಡಿ ಮಾತ್ರ ಐತೇನಿ ಒಗ ಒಂದು ತುಲೆ ಒಂದೆಂಕ್ ಎನ್ನ ಚೈಲ್ಡ್ಹುಡ್ ಡೇಸ್ ನೆನಪಾಂಡ ಅವು ಕಿನ್ನೆ ಕಿಚನ್ ಇತ್ತನೈತೆ ಯಾನ್ ಐಟ್ ಗೊಬ್ಬೊಂದಿತ್ತೆ ಎಂಕ ಅಮ್ಮ ಹೊರಗೆ ಎತ್ತುಗೊಳ್ದಿತ್ತೇರು ಮಸ್ತ್ ಕ್ಯೂಟ್ ಇತ್ತಂಡು ಒಂದು ದ್ವಾರ ನೆಟ್ ಎಂಟರ್ ಆರ್ ಇತ್ತನ ಇತ್ತೆಂಕುಲ್ ಎಕ್ಸಿಟ್ ಆವೊಂದುಲ್ಲ ನೆಡೆಡ್ದು ಒಂದುಲ ಮಸ್ತ್ ವರ್ಷದ ಒಂದೊಂಜಿ ದ್ವಾರ ತೂನಗನೆ ಗೊತ್ತಾವನಿಗ್ಲೇಗ ಇತ್ತೆ ಒಂಜಿ ಎಂಕುಲ್ ಮುಲ್ಪ ಕೊಡೊಂಜಿ ಟೀ ಬ್ರೇಕ್ ಗೆತ್ತೊಂಡ ದೇವಸ್ಥಾನದ ಪಿದೇ ಬರ್ನಗನ್ನಿ ಪೂರ ನಮಕ್ ತಿನ್ನರೆ ಪೊಕ ಚಾತ ಪೂರ ಬಂದೋಬಸ್ತ ತಿಕ್ಕೊಂಡು ಆಯ್ತದಲ್ಲ ಟೆನ್ಷನ್ ಇಜ್ಜಿ ಯಾನ್ ಮುಟ್ಟ ಕೆಲವೊನೆ ಟೈಮ್ ಮಫಿನ್ಸ್ ಪೂರ ಗೆತ್ತೊಂಡೆ ದರ್ಶನ ಎಂಕುಲು ಎಂಗ್ ಲಾಯ್ ಕಡೆ ತಿಕ್ಕಂಡು ಬೊಕ ಎಂಕುಲು ಅಲ್ಪ ಹೊಡ್ದು ಪಿದಾಡಿಯೆ ಆಜಿ ಗಂಟೆ ಆದಿತ್ತಂಡು ಒಂದು 15 ತಾರೀಕದ ವಿಷಯ. ಸೊ ಮಿಸ್ಟರ್ ಶೆಟ್ಟಿ ಪಂಡೇರು ನಮ್ಮ ಡ್ರೈವ್ ಮಲ್ಪುಗ ಪೋಯಿ ಬೇಗನೆ ಮುಟ್ಟೊಲಿ ಪಂದು ಸೊ ಎಂಕುಲು ಅಲ್ಪ ಉಂತಾರೆ ಪುರದಾಲ ಪೋಯಿಜ ಇತ್ತೆ ಎಂಕುಲ್ನ ಜರ್ನಿನ ಕಂಟಿನ್ಯೂ ಮಲ್ತ ಕರ್ನಾಟಕ ಎಂಟರ್ ಮಲ್ತ ಎಂಕುಲು ಒಂತೆ ಪೊರ್ತುಡು ಮುಲ್ತುಲೆ ಬರ್ಸದ ಪನಿ ಬರ್ರೆ ಸುರುವಾಂಡು ನನ್ನಲ ಮಸ್ತ್ ಗಂಟೆ ಬಾಕಿ ಇತ್ತು ಎಂಕ್ಲೆಗ್ ಏತು ಒಂಜಿ 12 ಗಂಟೆ ಬಾಕಿ ಇತ್ತಂತ ತೋಜುಂಡು ಊರುಗು ಮುಟ್ಟರೆಗೋಸ್ಕರ ಮಸ್ತ್ ಸಾಕಾದಿತ್ತಂಡು ಸತ್ಯ ಪಂಡೋಡಂಡ ಬಾಯಿ ರೋಡ್ ಬರ್ಪಿನಂಡ ಡ್ರೈವಿಂಗ್ ಮಲ್ಪುನಗ್ಲೆಲ್ಲ ಬೊಕ್ಕ ಬರಿಟ್ ಕುಲೊಂದಿತ್ತಿನಗ್ಲೆಲ್ಲ ಈಟ್ ಟಯರ್ಡ್ ಆಪುಂಡು ಅನ್ನಗ ಮಧ್ಯ ಮಧ್ಯಡು ಉನ್ನತಿ ಎಂಚೆಂಚಿನ ಪೂರ ಥಾಟ್ಸ್ ಬರ್ರೆ ಶುರು ಆಪುಂಡು ಎದುರು ಪೂರ ಗಾಡಿ ಬರ್ನಾಗ ಪೋಡಿಗೆ ಶುರು ಅಂದಿತ್ತು ಇಂಕ ಸತ್ಯ ಪನ್ಪೇನು ನಿಗ್ಲಿಗೆ ಎನ್ನ ಎಕ್ಸ್ಪೀರಿಯನ್ಸ್ ಖಂಡಿತ ಶೇರ್ ಮಲ್ಪೆ ಒಂದೊಂಜಿ ಪೆಟ್ರೋಲ್ ಪಂಪ್ ಎಂಕುಲು ಹಾಲ್ಟ್ ಮಲ್ತ ಮಿಸ್ಟರ್ ಶೆಟ್ಟಿ ರೆಸ್ಟ್ ಮಲ್ತೊಂದುಲ್ಲೇರು ರೂಮ್ಸ್ ಪೂರ ಎಂಕುಲು ಗೆತ್ತೊಂಡ್ರೆ ಪೋಯಿಜ ಬಿಕಾಸ್ ಮಸ್ತ್ ಲೇಟ್ ಆಪುಂಡು ಐಕೋಸ್ಕರ ಮಧ್ಯರಾತ್ರಿ 2 ಗಂಟೆಗೆ 14 ತಾರೀಕು ದಾನಿ ಎಂಕುಲು ಪಿದಾಡಿಯ ಬೊಕ ಫೈನಲಿ 7 ಗಂಟೆಗೆ ಎಂಕುಲು ಎನ್ನ ದೊಡ್ಡನೆಲ್ಲ ಕಿನ್ನಿಗೊಳ್ಳಿಗೆ ರೀಚ್ ಆಯ ಹಬ್ಬ ಅಂದ್ ಏನು ನೀತ್ ಸೇಫ್ಲಿ ಎಂಕುಲು ರೀಚ್ ಆಯತೆ ಕೈ ಮುಗಿಯ ದೇವರಿಗೆ ಎಂಕುಲು ವರ ರೀಚ್ ಆನಾಗ ಮೂಲು ಬೊಕ್ಕ ಇನ್ನೀಗ ಈತೆ ವೀಕ್ಷಕರೇ ಕ್ಯಾನ್ ಕುಡಂಜಿ ವೀಡಿಯೋಡು ನಿಗ್ಲೆಗ್ ಎಂಟರ್ಟೈನಿಂಗ್ ವ್ಲಾಗ್ಸ್ನು ಪತೊಂದು ಬರೋಂದುಲ್ಲೆ ಬೊಕ್ಕ ಏರ್ಪುರ ಎಂಕಲ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಂದಿನಗುಲ್ ಪ್ಲೀಸ್ ಲೈಕ್ ಮಲ್ಪಲೆ ಬೇಗನೆ ನಿಗಲ್ನೆದ್ದುಡು ಯಾನು ಒಂಜಿ ಎಂಟರ್ಟೈನಿಂಗ್ ವ್ಲಾಗ್ ದೊಟ್ಟುಗು ತಿಕ್ಕುವೆ ಅದನ್ನೆಟ ಮಾತೆರ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್.